ಯಾರು ಅರ್ಜುನ ಸ್ವಾಮಿ ತೂಪವೆ ಅಗ್ಲು ಈ ಸ್ವಾಮಿಗೆ ಪೂರ ಉದಯ ಸ್ವಾಮಿ ದೂರ ಒಬ್ಬನೇ ದೂರ ಬಂದಿಲ್ಲ ಕಿನ್ಕದ ಹಾ ಬುಕ್ಕ ಇರ ತುಲಿ ವಿಂತಿಲಿದು ಅಬ್ಬೆ ಚಾಮಿ ಚಾಮಿ ಇಲ್ಲಿ ನೋಡಿ ಚಾಮಿ ಇಲ್ಲಿ ನೋಡಿ ಯಾನ್ರಪ್ಪ ಯಾರು ಯಾರು ಇಜ್ಜಿದ್ದೀನಿ మీరు బర్త్డే నమ్ముతేలకి స్వామి శరణం ನಮ್ಮ ಸ್ವಾಮಿ ನಗಲು ಇತ್ತೇತ ಡೀಸೆಂಟ್ ಇತ್ತೇತ ಡೀಸೆಂಟ್ ತುಲಿಗೆ ಧರ್ಮಗೂ ತಿನ್ಬಿಡೋದು ಈ ಕೀರ್ತನ ಸ್ವಾಮಿ ಅಂದಂದು ಯಾರು ಅರ್ಜುನ ಸ್ವಾಮಿ ತೂಪವೆ ಅಗ್ಲು ಈ ಸ್ವಾಮಿಗೆ ಪೂರ ಓಲು ಧರ್ಮಗ್ ಬೋಡು ಅವು ಅಗ್ಲಿಗೆ ಅವೇ ಅವಡು ಯಾಕಂದ್ರೆ ಐಸ್ ಕ್ರೀಮ್ ಬೋಡು ಆ ಬೋಡು ಬೋಡು ತಂದಿರು ಇತ್ತದಲೆ ಅಗ್ಲಿ ತೂಪವೆ ಅವು ಏರು ಪುರ ಈ ಸ್ವಾಮೀಜಿ ಈ ಸ್ವಾಮೀಜಿ ಈ ಸ್ವಾಮೀಜಿ ಧರ್ಮದೇವಡು ಒಂಜಿ ಎಕರೆ ಚರ್ಮುರಿ ಐಸ್ ಕ್ರೀಮ್ ಪುರ ತಿಂದಿರು ಆರು ನಿಷ್ಠೆ ಬೆನ್ಪುಣು ಈ ಸ್ವಾಮಿ ನಿಷ್ಠೆ ಮಲಕ್ಬೋದು ಒಂಜಿ ಬತ್ತೊಂಜಿ ನೀಲಕಲ್ಲ ಜಾಲಿ ಅಂತ ಅಂತ ಪುರ ನಮ್ಮ ಸ್ವಾಮಿ ಎಲ್ಲಿರು ಬಾರಿ ಖುಷಿತ್ತು ಒಂಜಿ ವಿಷಯ ಅಡ್ಡು ದಿನ ಮೂಲೆ ಶೇ ಹಾಕೋನಾಗ್ಲಿ ಅಂಚ ಬಾರಿ ಖುಷಿಟ್ಟಲ್ಲ ನಾನು ಎಲ್ಲ ಒಂಜಿ ದಿನ ಉಂಟು ಕೆಲವು ಜ್ಯೋತಿ ಒಂದು ಈ ಸ್ವಾಮಿ ಪಿಟ್ಟೆ ಸ್ವಾಮಿ ಇಂದೊಂದು ಪಿಟ್ಟೆ ಸ್ವಾಮಿ ಇರ್ನ ಬುದಾರೆ ಪಿಟ್ಟೆ ಸ್ವಾಮಿ ಎರ್ನ ಬುದಾರೆ ಪಿಟ್ಟೆ ಸ್ವಾಮಿ ಅರ್ನ ಸುಖ್ಯ ಸ್ವಾಮಿ ಅವು ನಮ್ಮ ಅಪ್ಪು ಸ್ವಾಮಿ ಕೌಸಿ ಸ್ವಾಮಿ ಒಂದು ಸುಶಾಂತ್ ಸ್ವಾಮಿ ಒಂದು ಬಿಟ್ಟು ಸ್ವಾಮಿ ಒಂದು ಹರೀಶ್ ಸ್ವಾಮಿ ಯಾನ ಕೀರ್ತನ್ ಒಂದು ಸತೀಶ್ ಸ್ವಾಮಿ ಆರ್ನ ತೋಜೋಡು ನನ್ನದು ಆರು ರಂಜಿಂದೆ ಒಂದು ನಮ್ಮ ಅಶ್ವಥ್ ಸ್ವಾಮಿ ಸೈಲೆಂಟ್ ಸ್ವಾಮಿ ಇತ್ತೆ ವೈಲೆಂಟ್ ಸ್ವಾಮಿ ಅಲ್ಲ ಬರೋಲ್ಲ ಸ್ವಾಮಿನಾಗ್ಲಿ ಇಂದು ನಮ್ಮ ಗಾಡಿ ಸ್ವಾಮಿ ಶರಣವಯ್ಯಪ್ಪ ಎಂಕ್ಲೇನಿ ನೀಲಕಲ್ಲಡುಲ್ಲ ಒಂಜಿ ಲಾಗ್ ಬಂತದಲ್ಲೇ ನಮ್ಮ ಗಾಡಿ ಪಾರ್ಕಿಂಗ್ ಅದು ಶರಣ್ಲೆತ್ತು ಅದು ಪಿದಾರ್ದು ಹೋಗಿಲ್ಲ ನಮ್ಮ ಸ್ವಾಮಿನಾಗ್ಲಿ ಪುರುಳ್ಳೇರೆ ಒಟ್ಟಿಗೆ ಲಾಗ್ ಮಂತ್ಲೇನು ಪಂಡೇರೆ ಅಂಚ ನೀಲಕಲ್ ನೆಟ್ಟು ಸುತ್ತು ಬರ್ತದೆ ಸಂತೆ ಕೂಡ ಅಂಚೆ ಅಂಗಡಿ ಇರ್ತದೆ ಪೂರ ಸುತ್ತು ಬರ್ಕಂದು ಪೋಂದಿಲ್ಲ ಅಂಚ ಅಂಚಿತ್ತೆ ನನ್ನ ಫ್ರೀ ಐತಿ ನನ್ನ ರಡ್ಡು ದಿನ ಉಂಡೆ ರಡ್ಡು ದಿನ ಜ್ಯೋತಿಗೆ ಯಾರುಂಡಿ ನೀ 13 ತಾರೀಕು 14 ಜ್ಯೋತಿದು ಬುಕ್ಕ ಚೋಟೆನಿಕೆರೆ ಭಗವತಿ ಆಡಿಗೆ ಬಾರುಂಡು ಬುಕ್ಕ ಗುರುವಾರಿಗೆ ಬಾರುಂಡು ಇವರ ಬಾರುಂಡು ಅಂಚ ಅಂಚೆತ್ತೆ ಇತ್ತೆ ನೀಲಕಲ್ಲದೊಂಜಿ ನೀನು ಇಷ್ಟೇ ಆಯ್ತು ರಡ್ಡು ದಿನ ಲಾಗ್ ಮಂತು ಒಳ್ಳೆ ಅಲ್ಲ ನಮ್ಮ ಸ್ವಾಮಿನಾಗ್ಲಿ ಪುರ ಗಡ ಪಾತಿರುಗ ಅಲ್ಲೇ ಹೋದಕ್ಕೆ 30 ಪುರ ಲಾಗ್ ತುಪ್ಪ ಸ್ವಾಮಿಲು ಪಿಟ್ಟೆ ಸ್ವಾಮಿ ಬೊಕ್ಕ ಸತೀಶ್ ಸ್ವಾಮಿ ಜಾಲಿ ಸ್ವಾಮಿನಾಗ್ಲಿ ಮುರ ಮುಗಳು ಉದಯ್ ಸ್ವಾಮಿ ಪದ್ದ ಸ್ವಾಮಿ ಫುಲ್ ಡೀಸೆಂಟ್ ಸ್ವಾಮಿ ಬೆಚ್ಚ ಸ್ವಾಮಿ ಬೊಕ್ಕ ಒಂದು GL ಸ್ವಾಮಿ ನಮ್ಮ ಪ್ರಶಾಂತ್ ಸ್ವಾಮಿ ಅಂಚ ಬೊಕ್ಕ ನಮ್ಮ ಕಾರ್ ಇತ್ತೆ ನಾನು ರಡ್ಡು 4 ದಿನ ಉಂಟು ಮಾಲೆ ಊರಿಗೆ ಹೋದು 17 ತಾರೀಕು 17 ಡಿಸೈಡ್ ಆಯ್ತು ಅದಕ್ಕೆ ನಮ್ಮ ಕಾರ್ ನಂಜಿ ಮೂವಿ ಫ್ರೀ ಉಂಡಿಗೆ ಅಂತ ಬಂದಿತ್ತೇರೆ ಬುಕ್ಕ ಗೊತ್ತಜಿ ತೂಡಾತಿ ಊರುಡಿತ್ತಿನ ಬಲಿ ಊರುಡಿತ್ತಿನದು ಮಾಲೆ ಮಾಲೆ ಆರ್ದಿಪ್ಪನಾಗ ಇರೋದು ಊರು ಬತ್ತನ ಮಾಲೆ ದೆತ್ತಿನೊಟ್ಟಿಗೆ ಇರು ಫಾರಿನ್ಗೆ ಹೋಗ್ಬಿಜಾರಿ ಬೇರೆ ಬಂತೇವೆ ಒಂಜಿ ದೆತ್ತು ಮೂವಿ ಒಂಜಿ ಫ್ರೀ ತಿಕ್ಕೊಳೋದು ಬಂತೇವೆ ಬುಕ್ಕ ತೂಡಾತಿ ಸೆಕೆಂಡ್ ಫ್ಲೋರ್ ಪ್ರಶಾಂತ್ ಪಂಡ ಬಾಂಡು ಫ್ರೀ ಯಾರನ್ನ ಕೊಡು ಫ್ರೀ ಸ್ವಾಮಿ ಶರಣವೈತೆ ಪನ್ನೀರಿತ್ತು ನಂಜಿ ಆಣಿತ್ತ ಮಾಲೆ ಬಾರದತ್ತೆ ಬರ್ಚಿಂದುಲ್ಲ ಅಂಚ ನಿಗ್ಲು ಉದಯ ಸ್ವಾಮಿ ನಿಗ್ಲು ದೂರ ಬಂದಿಲ್ಲ ಉದಯ ಸ್ವಾಮಿ ದೂರ ಒಬ್ಬನೇ ದೂರ ಬಂದಿಲ್ಲ ಹಾ ಬುಕ್ಕ ಇರ ಐತೆ ನೀಲ ಕಲ್ಲಡ ದೂರ ನಾನು ಓಲು ಮೂಲ ದಾರ ಸಂತೆ ಇಜ್ಜತೆ ನೀಲಿ ಕಲ್ಲ ನಾಡು ಗಾಡಿ ಪೂರ ಮಸ್ತ್ ಉಂಡು ಮೂಲು ಪಾರ್ಕಿಂಗ್ ಪೂರ ಮೂಲೆ ನಮ್ಮ ಶಬರಿಮಲೆಗೆ ಸನ್ನಿಧಾನ ಪಾರ್ಕಿಂಗ್ ಮೂಲೆ ಬುಕ್ಕ ಸನ್ನಿಧಾನ ಕೊಂಬೆಟ್ಟ ಬತ್ತದು ಬುಕ್ಕ ಅಲ್ಪ ನೀಲಕಲ್ಲ ಗಿಡಕ್ಕೆ ಬರೋಡು ಒಂಜಿ
ಕಿಲೋಮೀಟರ್ ಉಂಡು ಅಂತೀರಿ 8 ಕಿಲೋಮೀಟರ್ ಗೊತ್ತು ಜಾಗಕ್ಕೆ ನಮ್ಮ ಸ್ವಾಮಿನ ಕೇಳ ಸ್ವಾಮಿ ಇಡೀಗೆ 8 ಕಿಲೋಮೀಟರ್ ಉಂಟು ಪಂಬಾರ್ದು ಖಾಲಿ 10 ಕಿಲೋಮೀಟರ್ 10 ಓ ಅಂಚ 10 ಕಿಲೋಮೀಟರ್ ಅಂಚ ಪಾರ್ಕಿಂಗ್ ಮೂಲಿ ನಮ್ಮ ಸನ್ನಿಧಾನ ಮೂಲು ಪಾರ್ಕಿಂಗ್ ಮೂಲಿ ಅಂಚೆ ಮೂಲು ಗಾಡಿ ಪೂರ ತುಳಿಗೆ ಬಸ್ ಪೂರ ಮೂಲೆ ಇಪ್ಪುಂಡು ಪಾರ್ಕಿಂಗ್ ಪೂರ ಸ್ವಾಮಿಗಳಿಗೆ ಗೊತ್ತಿಪ್ಪುಂಡು ನಮ್ಮ ಮಾಲೆಪಟ್ಟಣ ಸ್ವಾಮಿಗಳಿಗೆ ಸಾಧಾರಣ 90% ಅಂಚಲ ಆಂಡಲ ಒಂಜಿ ಪಂಡನಿ ವಿಷಯ ಅಂಚ ನಮ್ಮೊಟ್ಟಿಗೆ ಒಂಜಿ ಎಕ್ಸ್ಟ್ರಾ ಸ್ವಾಮಿ ಆ್ಯಡ್ ಆಯ್ರು ಎಕ್ಸ್ಟ್ರಾ ರಡ್ಡು ಮೂಜಿ ಸ್ವಾಮಿನಾಗೆ ಒಂಜಿ ಬಾಬೆ ಸ್ವಾಮಿ ಇಂದು ನಮ್ಮ ಬಾಬೆ ಚಾಮಿ ಇಲ್ಲಿ ನೋಡಿ ಚಾಮಿ ಇಲ್ಲಿ ನೋಡಿ ಇಂದೆಂಕಲ ಬಾಬೆ ಚಾಮಿ ಬಾರಿ ಪೋಪ ಫೇವ್ರೆಟ್ ಬಾಬೆ ಚಾಮಿ ಚಾಮಿ ಎಲ್ಲಿಗೆ ಹೋಗುದು ಆಮ ಮಾಡ್ಲಿಕ್ಕ ಕೌಶಿ ಸ್ವಾಮಿ ಪಂಪನಾರಲ್ಲಿ ಭಾರಿ ಮರದ ಆಲೆಜ್ಜಿ ನಮ್ಮ ಎದುರಿಗೆ ಜಾರಡಂಜಿ ರಡ್ಡು ಪಾತಿರ್ಗ ರಡ್ಡು ಸ್ವಾಮಿ ಉಳ್ಳಿರಿ ಭಾರಿ ಖುಷಿ ಆಗ್ಬೋದು ಮಾತ್ರ ಸ್ವಾಮಿ ಇಲ್ಲಿರಿ ಸುಖೇಶ್ ಸ್ವಾಮಿ ಪನ್ಪುನಾರ್ ಕೌಶಿ ಸ್ವಾಮಿ ಪನ್ಪುನಾರ್ ಮೋಕ್ಷ ಸ್ವಾಮಿ ತುಲೆ ಆ ಮೋಕ್ಷ ಸ್ವಾಮಿ ಫುಲ್ ಬಿಸಿ ಅಂಚ ಮಾಲೆ ಮುಖ ವಿಶೇಷ ಪುರ ಫ್ಲಾಶ್ ದೆಪ್ಪಡ ತೋಜ್ಜಿ ಸ್ವಾಮಿ ಪಳ್ಳೆ ದಾದ ಅವಡಿನ ತೀರಂಜಿ ಅಡ್ಡ ಪಾತಿರ್ಲಿ ಮಧ್ಯಾಹ್ನ ಧರ್ಮಗ ತಿನ್ನೋದು ಬಂಜಿ ಗಟ್ಟಿ ಮಾಡ್ತಾರೆ ಈರು ಧರ್ಮ ಗೋಲ್ದಿ ಕಾತ ಇಪ್ಪನದಿ ಹೈಫೈ ಸ್ವಾಮಿ ಇಂದು ಸ್ಟೈಲಿಶ್ ಸ್ವಾಮಿ ಅವನ ಪಿರೋಪಣಿ ಸ್ಟೈಲ್ ಕೂಡ ಇಜ್ಜಿ ಸ್ವಾಮಿ ಇತ್ತೆ ಗೊತ್ತಾನತೆ ಲಾಟ್ರಿ ಅದ ಬಲಂದ ಐದು ಎಪ್ಪೇರ ನನಗ KA21 ನಂದಿ ಪಾಸ್ ತೂಪಾಲಿ ಪಾಸ್ ನಮ್ಮ ಸೈಲೆಂಟ್ ಸ್ವಾಮಿ ಇತ್ತೆ ವೈಲೆಂಟ್ ಹತ್ತೀರಿ ಯಾವ ಪಾಸ್ ತಿನ್ಪುಣೆ ಪಾಸ್ ತಿನ್ನೋದು ಎಂಕ್ಲೊಂದು ಕೊರಿಯರು ಎಲ್ಲ ಬುಡ್ಪ ಅಂತೀರಿ ಆ ಮುಖ ಬಾಯಿಸ್ಬಾರ್ದು ಯಾನೆಲ್ಲ ತಿಂದು ಒಟ್ಟಿಗೆ ಅಂಚ ಒಂದಿನ ಸ್ವಾಮಿ ಬುಕ್ಕ ಚೂರು ರಪ್ಪ ಇದ್ರ ಬರ್ತದೆ ಬ್ಯಾಗ್ರದ್ದು ಎತ್ತೊಂದಿಲ್ಲ ಇರು ಯಾನ್ ರಪ್ಪ ತೀಯ ಯಾರು ಯಾನ್ ಇಜ್ಜಿನ ಯಾನ್ ಇಜ್ಜಿನಾರು ಪಣನ್ ಬಿರೋಯಿನಿ ಯಾನ್ ಎಪ್ಪನಾಗಿತ್ತೇನೆ ಕೊಂಚ ಪಾಸ್ ಎಷ್ಟು ತೊಂಡೆ ಅಂಚ ವಾಜ ಅಂಚೆ ಇತ್ತೆ ಇರು ದೂರ ಪುಣು ವ್ಯಾನ್ ತಾಡೆ ಎಂಕ್ಲ ಈತ ಪೊರ್ತು ಎಂಕ್ಲ ಗಾಡಿ ಪಾರ್ಕಿಂಗ್ ಪುಣ್ಣಿಲ ಕಲೆಟ್ ಎಲ್ಮನೆ ನಂಬರ್ ಗುರುವೇ ಅಂತ ಇತ್ತೆ ಎಂಕ್ಲ ಆಜಿ ನಂಬರ್ ದಾಡೆ ಬತ್ತು ಹೋಟೆಲ್ ಬರ್ತದೆ ತಿನ್ನಿಯರ್ ಬರ್ತದೆ ಹೋಟೆಲ್ ಅಂಚ ಅದು ಎಂಕ್ಲೆಗೆ ಅಲ್ಪ ಆತದ ದೂರಡೆ ಎಲ್ಮ ನಂಬರ್ದಲ್ಲಿ ಫುಡ್ ಪುರದ ದಾಲ ಇಜ್ಜಿ ಇಂಚ ಮಾರಂದು ಬರ್ಪೇರಿ ಮಾಲೆ ಐಸ್ ಕ್ರೀಮ್ ಅಂಚ ಅವ್ರ ಕಾಂಡೆ ಐತೆ ನೈಟ್ ದಾಲ ಇಜ್ಜಿ ಅಂಚತೆ ಹೋಟೆಲ್ಗೆ ಇಂಕ್ಲ ಆಜಿ ನಂಬರ್ ದಾಡೆ ಪಾರ್ಕಿಂಗ್ ದಾಡೆ ಬರ್ತೇನೆ ಎಂಕ್ಲೊಂದು ಸ್ವಾಮಿ ಬರೀರಲ್ಲಿ ನಮ್ಮ ಅರ್ಶಿ ಸ್ವಾಮಿ ಇಲ್ಲೇರು ಮೂಲು ದೂರ ಹೋಗ್ಪಣೆ ಸ್ವಾಮಿ ಇಲ್ಲೆಂತ ಮಾಡುದು ನೀವು ಈ ಕತ್ತಲೆಲ್ಲಿ ಕೂತ್ಕೊಂಡು ಇಲ್ಲಿ ನಮ್ಮ ಸ್ವಾಮಿಗ ನಾವು ಹಿಂಗ ಸ್ವಾಮಿ ದಾದ ಗೊತ್ತುಜಿ ಈ ಮಿತ್ತೊಂದು ಬಲ್ಲೆಡು ಕುಳ್ಳುದು ಅರ್ಜನೆ ಪಾತಿರದಿಲ್ಲ ದಾದ ವಿಷಯ ಗೊತ್ತುಜಿ ಎರಡು ಪಾತಿರ್ಗಾಗ್ಲಡ ವಾಪಸ್ ಪಲ್ಲೆ ದಾದೆ ಕುಳ್ಳುದಾರು ಮುಲ್ಲ మీరు బతిరేరా నమ్మదేలకి ఇది ఇరు వన సందు జిజడ అయితే ಎಂದು ನಮ್ಮ ಅಪ್ಪು ಸ್ವಾಮಿ ಸೈಲೆಂಟ್ ಸ್ವಾಮಿ ಆಯ್ತು ಇತ್ತಿರು ನಮ್ಮೊಟ್ಟಿಗೆ ಯಾವ ಇರು ಇದು ವೈರಲ್ ಆತರಿ ರೈಸ್ ಇದಾರಿ ಇರು ಅಯ್ಯೋ ದೇವ ಎಂಜುಂಡು ಸ್ವಾಮಿ ಎಂಜುಂಡು ಎರಡು ಅದೇ ಶಿವಸ್ವಾಮಿ ಇಲ್ಲಿ ಬನ್ನಿ
ಇಲ್ಲಿ ಇದು ವರ್ಮಾ ಸ್ವಾಮಿಗಳ ವಿಡಿಯೋ ಮಾಡ್ತಿದ್ದಾರೆ, ಅವ್ರದ್ದು ಬ್ಲಾಗ್ ಅಂತ. ಸತತ 3ನೇ ವರ್ಷ ಮಾಲೆ ಹಾಕ್ತಿದ್ದಾರೆ. ಯಾರು? 2ನೇ ವರ್ಷ. ಅವರಿಗೆ ಸಬ್ಸ್ಕ್ರೈಬ್ ಮಾಡಿ, ಅವರು ನಟ್ಟುತ್ತಿದ್ದಾರೆ. ಊರಿಡಿಕ್ಕ ನಟ್ಟುದು ಸ್ವಾಮಿ ಒಂದು ಜೀರೆ ಅಂಡ ನಮ್ಮ ಕುಸಾಲು ಕುಸಲ್ ಬಂಡದ ಮುಕ್ಕಳು ಉಂಡದೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಆತಕ್ಕೆ ನಮ್ಮ ಪೊಟ್ಟ ಬರೋದಿತ್ತು ಬ್ಲಾಗ್ಗೆ ಕನ್ಯಕಪ್ಪ ಎಲ್ಲೈತಲ್ಲ ಮರತ್ರ ನೋಡಿ ಕನ್ನಿಗಪ್ಪ ಕಪ್ಪ ಕನ್ನಿ ಮೂಜಿನತ್ತ ಆರು ದುಂಬು ಬಾರಿ ಮಲ್ಲ ಬಾಯಿ ಮಲ್ಲ ಜನ ಒಂದು ವ್ಯಾಪಾರ ಅದು ಸೇರಿ ಕಮ್ಮಿ ಮಂತ್ ಪೂರಾ ಪುಡ್ಕೆನೆ ಹುಡ್ಕೆನೊಲ್ಲಾರೆ ಬಚ್ಚಿತ ಸ್ವಾಮಿ ನಡತದ ಇನ್ನೊಮ್ಮೆ ಪುಡ್ಕೆಲ್ಲ ಇಂಚನೆ ಎಪ್ಪೋಡು ದಾದಾ ನಮ್ಮೆಲ್ಲ ಇಲ್ಲ ಅಹಂಕಾರದ ಮಾರಿಲ್ಲ ಮಗಳು ಅಮ್ಮೆ ಅವು ಗುಡ್ಡ ಬೇಯ್ತದ ಎಂಗಳಾಗ ಒಂದು ಎಡ್ಡೆ ಕಂಟೆಂಟ್ ದಿಕ್ಕಂಡು ಮುಗುಳಿ ದಿಕ್ಕದು ನನ್ನ ಪಾತಿರೋಂಡು ಬಲೆ ಪಾತಿರ ಅಲ್ಲೇ ಯಾನ ಸ್ವಾಮಿ ಶರಣ ಆತೇನಾ ಆತೇನಾ ನಮ್ಮ ಕಿಶೋರ್ ಸ್ವಾಮಿ ಎತ್ತೇನೆ പത്തിരക്കിലെ പുറ വീഡിയോ മാലത്തിലൊക്കെ പണ്ടേ ഉപ്പേരിക്കും ಪಾತಿರ್ಲಿ ಎಂದ ಕೇಳಿ ದಾದಾ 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 ಮಾತಿರ ಅವು ಪುರ ಕೇಂದ್ರ ಆತ ನಿತ್ಯ ನಿತ್ಯ ನಿಗ್ಲೆ ತಿಂಡಿ ಪುರ ಆಂಡ್ರಿಗ್ಲ ತಿಂಡಿ ಬುಕ್ಕ ಯಾಂತೆ ಪೋಯ ಯಾನಿತ್ಯ ಒಂದು ಪರೋಟ ನಿಲ್ಲತ್ತೆ ನಮ್ಮ ಈ ಸ್ವಾಮಿ ಪೆಟ್ಟಿಗೆ ಬರ್ಪುಣೆ ಎಂಚಿನ ಮಾತಿರಲ್ಲ ತುಲೆ ತುಲೆಗೆ ಮನ್ಪುಣೆ ತುಲೆ ಪೆಟ್ಟಿಗಾರ ಪೆಟ್ಟಿಗೆ ಹೊರಡಿ ಅವೇ 6 ಗಂಟೆ ಪಾತೊಂದಿರಿ ಜನಂಕಿತ ಪೆಟ್ಟು ಪೂರುಂಡು ಅಂಚ ಯಾನಿತ್ಯ ಯಾರಡ ಕೇನ್ನಿ ಈತಿ ಬಿಡು ತಿಂಡಿ ಆಂಡ ಪಲಾರಾಂಡೇರು ನಾದು ಅಂಚ ಆರು ಪಲಾರಂಡದ ಕೆನ್ನಿ ಆತಿ ನಾನು ಪರೋಟ ತಿಂದು ಬತ್ತೆ ಪರೋಟ ತಿಂದತ್ತೆ ಅಗ್ಲದಾದ ತಿಂದಿರ ಗೊತ್ತುಜಿ ಕನ್ಯಕಪ್ಪ ಎಂಚಿನ ತಿಂದಿರದ ಅದ ಗೊತ್ತುಜಿ ಕರ್ತಲಾಪುಜಿ ಎಂಚಿನ ಏನಂದ ಗೊತ್ತಾಪುಜಿ ಅಂಚ ಅಂಚಿಂಜಿ ಮೋನೆ ತಗೊಂದಿಲ್ಲ ಸಂಜೆ 2 ಪಾತಿರ್ಗ ದಾದ ಸ್ಪೆಷಲ್ ಐತೆ ನಮ್ಮ ನವೀನ್ ಸ್ವಾಮಿ ಬರ್ಪೇನ್ ಬಂಡೇರು ಓಲೇರು ಗೊತ್ತುಜಿ ಅಡ್ಡ ಜನ ನಿಮ್ಮ ಕಣ್ಣ ಮುಂದೆ ಹೀಗೆ ಬರ್ತಿದೆ ರೆಡ್ ಆತಿಂಡಿ ಕಂಟೆಂಟ್ ಕರೆಕ್ಟ್ ಆತ ಎಂಟ್ರಿ ಎಂಟ್ರಿ ರೆಡಿ 1 2 3 ಸ್ವಾಮಿ ಸ್ಪೇಸ್ ಉಂಟು ಇರ ಜೊತೆನೇನಾ ಲಾಗಿನ್ ಅನ್ಬೇಕದೆ ಲಾಗಿನ್ ಅನ್ಬೇಕದೆ ഇതിൽ ഞാൻ എന്താണ് എന്തേര് ജെത്തതിനെ കൗസ്വാമി ಹೋಗಿ ಸ್ವಾಮಿ ಜಾಗ ನಮ್ಮ ಸ್ವಾಮಿನಾಗಲಿ ಜೊತೆದೇರು ಪೂರ ಮೂಳು ಸ್ವಾಮಿಲೆ ಲಾಸ್ಟ್ ಫೈನಲಿ ಏನು ಅದು ಕುದಿಕೆ ಅಲ್ತು ಏನು ಕುಡಿ ಬರ್ಚಿ ಏರ್ಲಿಜ್ಜೇರಿ ಆಣಿತ ಮೂಳು ಜಪ್ಪುನ ಎಂಕ್ಳಿಗೆ ಜಾಗ ಬರ ರೆಡಿ ಆತಂಡು ಜಪ್ಪ್ಯಾರ ಮೂಲ ಸ್ವಾಮಿ ರೆಡಿ ಇಲ್ಲೇರು ನಮ್ಮ ಶಿವಸ್ವಾಮಿ ಬರ್ತದೇರು ಜಪ್ಪಿನ ಹಂಗೆ ಇನಿ ಈಗ ತಿರ್ಗ್ಯಾರ ಪೋಯಿ ಬಂಡೇರು ಎಲ್ಲ ಪೋಳಿ ಒಂಜಿನ ಫ್ರೀ ಉಂಡು ಅಂಚ
ಓಕೆ ಸ್ವಾಮಿ ಶರಣ ಈ ಲಾಗ್ ನಾನು ಇನ್ನೂ ಒಂದು ನೀಲಕಲ್ಲದ ಊರ ಏರ್ಪೋರ್ಟ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಲೈಕ್ ಆ್ಯಂಡ್ ಶೇರ್ ಮಾಡಿ ಸಪೋರ್ಟ್ ಮಾಡಿ ಟೇಕ್ ಕೇರ್ ಬಾಯ್ ನೆಕ್ಸ್ಟ್ ಬಾಯ್ ಬಾಯ್